ಕತ್ತಿಲು ಇನ್ನು ಗುದ್ದೋನು ಗುದ್ದೋಡು ಕರ್ಬೋನು ಬಾಯಿಡ ಹೌದಾನೆ ಪುಲ್ಕೆಟೇನ. ನಮಸ್ಕಾರ ಸ್ವಾಮಿ, ಎನ್ನ ಗುರ್ತಾಂಡೆ ಇರುವಿನಿ ಪಾತ್ರೆ ಗೊತ್ತುಂಡೆ. ಏಳು ಮುಟ್ಟಂದಿನ ತಪ್ಪುಜ್ಜಿ, ಕಕ್ಕೆ ತಿನ್ನಂದಿನ ವಸ್ತುಜ್ಜಿ. ಈ ಊರುಡು ಎನ್ನ ಗುರ್ತ ಇಜ್ಜಿಂದು ಪಂಡಿನಗುಲು ಏರ್ಲ ಇಜ್ಜಿರು ಕೆನ್ನೆಗೆ ಬರ್ತುಂಡ ಇರೇನೆಲ್ಲ ಪಣ್ಣು ಏರಿ ಗುರ್ತಜ್ಜಿ ಬಂಡದು ಏನನ್ನು ಗುರ್ತಜ್ಜಿಂದು ಪನ್ನಡು ತುಕವರ. ಓ ಲಿಂಗಪ್ಪಾಚಾರ್ಯ ಬಂಡಯಾನೆ. ಓ ಲಿಂಗಪ್ಪನ್ನೇ ಕಲಿತಾರು ಯಾನು ಲಿಂಗಪ್ಪಾಚಾರ್ಯ ಸರಿ ಪಾತಿರ್ಲಿ ಪೆದಮ್ಮಿನಿ ಪಾತಿರ್ರೆ ಬಲ್ಲಿ ಗೊತ್ತಾಣತ್ತೆ ಇಂದು ಜಾಗೆ ಎನ್ನ ನೆನಪು ಪಡಿ. ಹಾ ಬುಕ ಪೆದಮ್ಮಿನಿ ನಿಕ್ಕುಲ್ ಪೆದಂ ಪಾತಿರ್ನಕ್ಕೆ ದೇವರು ಈ ನಮ್ಮನೆ ನಿಕ್ಕಲಿನ ಪಿರಾವುಲ್ಲ ಅದಿನ್ನು ಇಜಿನ ಎಲ್ಲಕ್ಕೆ ಎದುರು ಬೈದು ಬರೋದ ಅನ್ನ. ಲಿಂಗಪ್ಪಾಚಾರ್ಯ ಬಂಡಯಾನೆ ಆಚಾರ್ಯ ಬಂಡದನ ತಾಸಾರಂದೆನ್ನ ಸ್ವಾಮಿ ಆಚಾರನಗಳು ಇಜ್ಜಿಂಡ ಈ ಪ್ರಪಂಚಡು ಓವುಲ ಅವು ಗೊತ್ತುಂಡೇರಿಗೆ. ಹಾ ಪ್ರತಿ ಒಂಜೆಕ್ಲ ಆಚಾರನಗಳು ಬೋಡೆ ಅವು ಇಜ್ಜಿಂಡ ಸುದ್ದಿಜಿ ಪ್ರಪಂಚಡು ಒರೇ ಕೊಂಚ ಇಲ್ಲ ಅವడంಡ ಎಂಕುಲೇ ಬೋಡಿ ಬೊಕ ಇಲ್ಲಿ ಚಿಂಡ ಒಲ್ಲಿ ಮಾರ್ಗದವರೆಡ್ಡಿ ಚೆಪ್ಪುವಾರ ಇಂದು ಅದು ಇರೇಗ್ ಕಕ್ಕೆ ಪದವಲ್ಲ ತಿಕ್ಕೊಂಡು ಅವು ಪ್ರಶ್ನೆ ಬೇತೆ. ಕಕ್ಕೆ ಪದವಡು ಕಕ್ಕೆ ಮಾತ್ರ ಉಪ್ಪುನ ತೀರ್ನ ತಿನ್ನಕೊಲ್ಲ ಉಲ್ಲೇರು ಬಂದು ಗೊತ್ತಾಗುನು ವಿಷಯ ಬಣ್ಣ ಅದೇ ಕಕ್ಕೆ ಪದವಡು ಕಕ್ಕೆ ಉಪ್ಪುನು ಕಪ್ಪು ಈರು ಕಪ್ಪು ಇತ್ತಿನ ಕೂಲಿ ಬೋಲ್ದುಜ್ಜ ವಿಷಯ ಏನು ಪಂಡಿನಿ ನಮ್ಮ ಐಕ್ ಹೋಯ್ತೋನ್ಗ ಅಂಚ ಎಂಕುಲು ಮಾತೆಕ್ಕಲ ಓಡಿ ಎಂಕಲ್ ನೆಟ್ಟು ಐನ ನಮೂನೆದ ಶಿಲ್ಪಿನ ಕುಲ್ಲೇರು ಕರ್ಪದ ಕುಲ್ಲೇರು ಕಂಚಿದ ಕುಲ್ಲೇರು ಬಂಗಾರದ ಕುಲ್ಲೇರು ಮರತ ಕುಲ್ಲೇರು ಕಲ್ಲುದ ಕುಲ್ಲೇರು ಅಂಚ ಎಂಕುಲು ಶಿಲ್ಪಶಾಸ್ತ್ರಜ್ಞರು ಎಂಕಲ್ ತೆರಿನಕುಲು ಬಂಡೀರು ಎಂಕಲ್ ನೆಟ್ಟು ಐನ ನಮೂನೆದ ಕುಲ್ಲೇರು ಸ್ವಾಮಿ. ಬೊಕ್ಕ ಕೇನವರ ಇರು ಒಂಜಿ ಜಕಣಾಚಾರ್ಯನ ಕೇಂದರ ಇರು ಜಕಣಾಚಾರಿ ಆರು ಕಲ್ಲನ್ನು ಕೆತ್ತಿನ ಕಲ್ಲನ್ನು ಬೊಲ್ಲೆ ತಲಕ ಕರಪಾದು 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 I ಕೊಂಚ ಮೂರ್ತಿ ಮಲ್ತದು ಅವೇನು ಜನಕ್ಕಲೇ ಕೊರಂಡ ಸಾರ ಸಾರ ಜನಕ್ಕಲು ದೇವರಿಂದ ಅವೇನು ಪೂಜೆ ಮಲ್ಪೇರು ಅಲ್ಪ ಸಾರ ಜನಕ್ಕೆಲ್ಲ ಕೇಂದ್ರ ಸ್ಥಳ ಅವಡಂಡ ಎನ್ನ ಜಂತಿನ ಶಿಲ್ಪಿನ ಗುಲ್ಬೋಡು ಸ್ವಾಮಿ ಆತ ಪ್ರಭಾವ ಉಂಡು. ಒಂಜಿ ಪೊಣ್ಣ ಒಂಜಿ ಮದ್ಮೆ ಅಲ್ಪಡ ಅಲ್ಪ ಬಂಗಾರು ಬೋಡು ಒಂಜಿ ಭೂತದೇಲಿಗೆ ಒಂಜಿ ನಗದನ್ನಿ ಮಲ್ಪೋಡಂಡ ಕಂಚಿದ ವಸ್ತು ಅವು ಕಂಚಿದ ಆಚಾರಲು ಬೋಡು ಸರಿಯುತ್ತ ಒಂಜಿ ವ್ಯವಸ್ಥೆ ಗುಲ್ಲೋಡಂಡ ಶಿಲ್ಪಶಾಸ್ತ್ರಜ್ಞೆಲ್ಲ ಬೋಡು ಎಂಕುಲು ಕಾಶ ಕಾಷ್ಟಲಂದು ಕರ್ಪಲಂದು ಅಂದು ಸ್ವಾಮಿ ಎಂಕುಲು ಚಿಂಡ ಈ ಪ್ರಪಂಚೋಡು ಓವುಲ ಇಜ್ಜಿ ಇಂದು ನೆರಪಿದ ಜ್ಞಾನ ಬೊಕ್ಕಕ್ಕೇನು ವಾರ ಈ ರೀತಿ ಪೂರ ಮಲ್ಪರಥ ಈರ ಕೈಟ್ ಒಂಜಿ ಜಾಗಂಟೆ ಇಜ್ಜ ಆ ಜಾಗಂಟೆ ಮಲ್ತುಕೊರ್ರೆ ಏರ್ಬೋಡು ಹಾ ಕಂಚಿಗೆ ಬೇಲೆ ಮಲ್ಪನ ಕುಲೆ ಆಚಾರಲು ಬೋಡು ಹಾ ಒಂಜಿ ಜಾಗಂಟೆ ಚಿಂಡ ಬೊಕ್ಕ ಈರು ಒಯ್ಟ್ ಪದವನ್ಪರ ಖಾಲಿ ಕೋಲ್ಡ್ ಪದವನ್ಪರ ಕೋಲ್ ಮಲ್ಪೆರ್ಲ ಆಚಾರಲೆ ಬೋಡು ಹಾ ಅವು ಚಿನ್ನದ ಆಲೋಚವು ಬೊಕ್ಕ ಈ ರೀತಿ ಈತೆ ಎತ್ತರದ ಒಂಜಿ ಮನೆಟ್ಟು ಕುಂದು ಜಾರ ಅವು ಮಲ್ದಿನೇರು ಅವು ಆಚಾರಲೆ ಸ್ವಾಮಿ ಆಚಾರಲು ಚಿಂಡ ಈ ಪ್ರಪಂಚಡು ಓವುಲ ಇಜ್ಜಿನಿಂದು ಅಂಚ ಐನು ನಮೂನೆದ ಆಚಾರಲು ಉಲ್ಲೇರು ಪಂಡ ಬೇತೆ ಬೇತೆ ಶಿಲ್ಪಿಲು ಉಲ್ಲೇರಿಂದು ಅಂಚ ಎಂಕಲ್ನ ಐನ್ ನಮೂನೆದ ಈ ಬೇತೆ ಬೇತೆ ಶಿಲ್ಪಿಲು ಉಲ್ಲೇರು ತೆರಿದೆ ಇತ್ತೆ ಪಂಚಭಾಗ್ಯ ಯೋಜನೆ ಅಂದಿಜ್ಜ ಎಂಕಲ್ ಅಲ್ಪದ ಪಂಚ ಒಂದು ಎತ್ತದಿತ್ತೆ ಇಡೀಗೆ ಪಂಚಿಗೆ ಬಾರ್ದು ಆ ನಮೂನೆ ಐಕು ಪೂರ ಬೇತೆ ಬೇತೆ ಕತೆಗಳುಂಡು. ಬೊಕ್ಕ ಇರೆಗು ಸೂರ್ಯನ ಕತೆ ಗೊತ್ತುಂಡು ಇರೆಗು ಕತೆ ಗೊತ್ತಿಜ್ಜ ಸೂರ್ಯನ ಬಡದು ಏರು ಸೌಜ್ಞಾದೇವಿ ಅತ್ತ ಸೌಜ್ಞಾದೇವಿ ಏರ್ನ ಮಗಲ್ ವಿಶ್ವಕರ್ಮ ಏರ್ನ ಮಗಲತ್ತ ಹಾ ವಿಶ್ವಕರ್ಮನೇ ಪರಬ್ರಹ್ಮ ಎಂಕಲಿಟ್ಟು ಪರಬ್ರಹ್ಮ ಇತ್ತಿನದು ಬೇತೆ ವಾಜಾತಿಟ್ಲ ಜವು ಗೊತ್ತುಂಡ ಹಾ ಅಡೆಬಲೆ ಸಾದಿಗೆ ಅಪಗಂಡ ಸೂರ್ಯದೇವರಿಗೆ ಸೌಜ್ಞಾದೇವಿನ ಮದ್ವೆ ಕೊರನ ಪೊರ್ತುಡು ಸೂರ್ಯದೇವರು ಭಯಂಕರ ಬೆಚ್ಚಗೆ ಈ ಬೆಚ್ಚ ತಡೆತೊಂಡ್ರೆ ಅವನೇ ಬೆತ್ತು ಅಮ್ಮೇರ್ಡ ಬಂದಿರು ಅಮ್ಮೇರ್ದಾದ ಅಂತೇರಿ ವಿಶ್ವಕರ್ಮ ರೈಯನ್ನು ಮಿತ್ತು ಪೋಯರು ಸೂರ್ಯನ ಕಬಕ್ಕ ಪತ್ತಿಯರು ಪತ್ತು ಅಡೇಗೆ ಸಾನೆ ಕೊರಿಯರು ಸಾನೆ ಕೊರ್ನಾಗ ಸೂರ್ಯ ಇಡೀ ಕೆಂಪು ಆಯ್ತ ಅವು ವಿಶ್ವಕರ್ಮರು ಸಾನೆ ಕೊರ್ನಿರ್ದ ಬೊಕ್ಕನೆ ಆತ ಕೆಂಪು ಆತಿನ ಅವು ಗೊತ್ತುಂಡೇರಿ ಇತ್ತೆ ಬಯ್ಯಾನಗಲ ಬೊಕ್ಕ ಕಾಂಡೆಲ ಸೂರ್ಯ ಕೆಂಪು ಪೂಜ ಅವು ಸಾನೆ ಕೊರ್ನಿರ್ದ ಬೊಕ್ಕನೆ ಈ ಸಾನೆ ಕೊರ್ನಾಗ ಕೆಲವು ಪೊಡಿಕುಲು ಪೂರ ತಿರ್ತು ಪೊಡಿ ಅದು ಊರ್ನಿಗೆ ಅವೇನು ಪೂರ ಒಟ್ಟು ಮಲ್ತೇರು ವಿಷ್ಣು ದೇವರಿಗೆ ಒಂದು ಚಕ್ರ ಮಲ್ತು ಕೊರಿಯರು ಅವು ಗೊತ್ತುಂಡೇರಿ ಕತೆ. ಹಾ ಬೊಕ್ಕ ಬೊಕ್ಕ ಅವಳು ಗುಲ್ದತ್ತು ಕತೆ ನಂತರ ಓದೋಡಿಗೆ ಪರ ಪುಸ್ತಕ ಒಂದೆತ್ತು ಓದೋಡಿಗೆ ಹೊಸ ಪುಸ್ತಕ ಒಂದೆತ್ತು ಓದು ನತ್ತು ಐಟು ವಿಷಯ ತಿಕ್ಕೊಂಡಿರೇಗಿ ಅಂಚೆ ಆ ಚಕ್ರಡೈತೆ ಸಾರ ಸಾರ ರಕ್ಕಸರಿನ ಪುರ ಕೇರ್ತೀನಿ ಎನ್ನಿನ ನಾಡು ಸ್ವಾಮಿ ವಿಷಯ ಪನೊಂದು ಪೋಂಡ ಏತಲ ಉಂಡು ಯಾನ್ ಒರಿಯೇ ರಾತ್ರಿ ಪಗಿಲ್ ಪಾತಿರುವೆ ಎಂಕ್ ಪಾತಿರಡುಂಡ ಎನ್ನ ಬಲ ಬೋಡು ಬಲ ಆಲು ಚೆಂಡ ಎಂಕ್ ಬಲನೇ ಇದ್ದಿದಾಲ ಓ ಆಲಿ ಆಲ್ ಬಂಡ ಇರ್ಗೋದಣ್ಣ ಎನ್ನ ಬೊಡದಿ ಅನಂದು ಬೊಡದಿನ ಪುದರ್ ಕಣ್ಣನೆ ವಾ ಕಾಲೋಗಲ ಪಣಿಯರ ಬಲ್ಲಿ ಇನ್ನೊಂದು ಶಾಸ್ತ್ರ ಸಿದ್ಧಾಂತ ಉಂಡು ಅಗತ್ತು ಜೇರೇಗು ಪೆರದಂದ ಮಿತ್ತು ಮರ್ಮಯ ಕುಲ್ಲಿಂಡ ಮಾವಿನ ಕಣ್ಣು ಬುಡ ಉಂಡು ಕಣ್ಣನ ಕಣ್ಣನೆ ಬೊಡದಿನ ಪುದರ್ ಬಂಡ ఆయన ಕಿಸೆಟ್ಟು ಹೊಟ್ಟೆ ಮುಕ್ಕಲ್ಲ ಉಂಟು ಇನ್ನೊಂದು ಶಾಸ್ತ್ರ ಸಿದ್ಧಾಂತ ಉಂಡು ಅಂತೆ ಯಾನು ಬೊಡದಿನ ಹಾಲು ಮೂಲ ನಿಲೆಪುನು ದಯಾ ಓಲ್ಲ ದಯಾ ಓಲಯ ಓ ಉಂದು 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 ಬರಚಿ ಮುಲ್ ಏರ ಹೋಗೋಣೇರು ತೂಪೆ ಎನ್ನ ಗುರ್ತದ ಎನ್ನ ಬೊಡದಿಲ್ಲೆತ್ತಿ ಯಾನ್ ಏರ ಹೋಕೆನ್ನಿ ಅವು ಬರಿತಾ ಇಲ್ಲದ ಎಂಕಪ್ಪನ ಬಡದೈತ ಅಲ್ಲಿಗೆ ಎಂಗ್ಲದ ಸಂಬಂಧ ಇದ್ದೈತ ಏರ್ದೆ ಏರ್ ಹೋಕೆಣ್ಣಿ ನನ್ನ ಎನ್ನ ಬೊಡದಿಲ್ಲ ನಿಕ್ಕಲೆ ನಮ್ಮ ಅರ್ಧರ್ಧ ಬುಡ್ದು ಬೇಡ ಯಾನ್ ಬೊಕ್ಕ ಏರೇನು ಬತ್ತಂದು ಹೋಪಿನಿ ಏರಲ್ಲ ఆయన ఆయన ಬಡದಿನಿ ಮಣ್ಣಿನ ಎನ್ನ ಬಡದಿಲ್ಲ ತಾತ ಅಲ್ಲ ಪುಯಿಂಕ ಮನ್ಪಿ ಈ ಒಡೆ ಉಂಟು ಮಾರೆ ಕುಲ್ಲಿ ನಿಕ್ಕದನ ಬಡದು ಯಾರು ಸುಮಾರು ವರ್ಷ ಬಡು ಮೇ ಇತ್ತನೆ ಇಲ್ಲಿಕ್ಕುವೆ ಓಕೆ ನೇರು ಬಡ ಲಕ್ ಬೊಗ್ಗು ಓಲ್ಲಯ್ಯ ಈ ಪತ್ತೊಂದು ಅಲ್ಪನೆ ಕುಲ್ಲು ಬೊಕ್ಕ ಫೋನ್ ಆತುಲ ಇತ್ತೆ ಬರ್ಚಿ ನಿಕ್ಕಲೆಗೆ ಇತ್ತನೇ ಬಡದಿನ ಮರಲು ಶುರು ಆತುಂಡು ಅಪ್ಪೆಮ್ಮೆ ಕಡಪುಡದಿಂದ ಪೊರ್ಲು ಕಲ್ಪುಲೆ ಬೊಕ್ಕ ಬಡದಿನ ಆಡೋದು ಬೋಲೆ ಮೂಲಿ ಇತ್ತಿನ ಬಡದಿನ ತಾಂಕೆರೆ ಒಂದೇ ಯಾನು ಸಹ್ಯೊಂದಿಲ್ಲ ಮುಲ್ಪ ಓಲಾ ಓಲಾ ಓ ದಯಾ ಹೋಗ್ಕೊಂಡಿರತ್ತೆ ಓ ಅಲೆ ಉಳ್ಳನತ್ತ ಅಂದೆ ಅವು ಅಕಲ್ಲ ಅಕಲ್ಲ ಜೋಡಿ ಮಾರ ಇದೆ ನಿಕ್ ಮಂಡೆ ಬೆಚ್ಚು ಬರ್ಚಿ ಇವಲ್ಲ ಎರೆಕರೆ ಎಡ್ಡೆಂಡು ಓ ನೆರೆಗರೆ ಎಡ್ಡಿ ತಿಂಡಿ ಇದು ವರ್ಷ ಐಕೆ ದಿನೋಲ ಗಲಾಟೆ ಆಪುನ ಇಲ್ಲ ಅಲ್ಲಿ ನಿರೆಗರೆ ಎಡ್ಡಿ ತಿಂಡಿ ಇದು ವರ್ಷ ಅನ್ ಬದುಕುದು ವರಿದೆ ಅವು ಗೊತ್ತುಂಡ ಅಪ್ಪ ಗೌಡೆ ಅಡಿಗೆ ಬೋಲೆ ಓ ಅಂಚ ಪನ್ನೊಚ್ಚಿ ಮಾರ ಇದೆ ದುಂಬರ್ತಿ ಏಪಲ ಕಂಡನೆ ಬಿಡ್ತಿ ಏಪಲ ಲಡಾಯಿ ಅವನಿತ್ತನಿಗೆ ಕಂಡನೆ ಇಂಬೆ ಬರಿತ ಇಲ್ಲದ ಪೊಂಜೋಳ್ನ ಪಾತೆರಿ ಎಂದು ಮಾಡಿದ್ದು ಬೊಡದಿಗೆ ಏಪಲ ಲಡಾಯಿ ಲಡಾಯಿ ಆದ ಆದ ಒಂಜಿ ದಿನ ಸೈತಿ ಸೈತಿ ಅಂತ ಬೊಕ್ಕ ಕಕ್ಕೆಗೆ ನುಪ್ಪು ದಿನಾಗ ಮೋಲು ತಡಿಪೇಡಕ್ಕಂತದ್ದು ಕಕ್ಕೆಲ್ಲೆಪ್ಪುನಿಗೆ ಕಪ್ಪೆ ಕಕ್ಕೆ ಅಪ್ಪೆದ ಇಲ್ಲದಲ್ಲ ಮಾಲಿಗೆ ಹಿಡ್ಕೊಂಡು ಕಾ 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 ಅನ್ಪುಣಿಗೆ ಮೋಲ್ ಬಂಡೋಲ್ಗೆ ಜೀವಪ್ಪುನಗೆಂತೂ ಆಲ್ಲ ಇಲ್ಲಡೆ ಪೋಯಾರತ್ತ ಸೈತಿ ಹಿಡಿದ ಬೊಕ್ಕಲ ಆಲ್ಲ ಇಲ್ಲಡ್ಬೋದು ಕಾ ಕಾ ಪಣ್ ಪರತ್ತ ಅನ್ಬಂದು ತಡಿಪೇನಿ ಕಂಕನೆ ಹೊಡೆದು ಬೋತೋಲ್ಗೆ ಹೊಲ ಇರ್ಲೇಕೊಮ್ಮೆ ಅದು ದಾದ ಯಾನ್ವನ ಬೇಲೆ ಆಡ್ತಾ ಇಲ್ಲ ಎನ್ನ ಬೇಲೆ ಮಾರಿದಿ ಜಗಾಲ್ಡುಗುಲು ಒಂದು ಬೊಬ್ಬೆ ಬಾಡುವಾರ ಎಂಕ್ಲ ಅವೇ ಬೇಲೆನ ಅನಂತ ದಾಲ ಆಟಿದ ಇಂಗೋಡು ದಾಲ ಇತ್ತಿನೇನು ಪುಲಿಕಟ್ಟೆನ ಬಾಲ್ಗನ ಬೊಕ್ಕ ನೆನ್ಪುರ ಬಾಯಿಡ್ ಬಾರ್ದು ನೌನ್ ಟೌನ್ ಪುನ್ ಬೇತದ ಈರೆಗ್ ದಾಲ ಬೇಲೆಜ್ಜಿ ಹಾ. ಒಂಜಿ ಕತ್ತಿನ ಕೊಣತ್ತು ಕೊರಿಯಂಡ ಅದಾಟ ರಡ್ ರಡ್ಡಾರ್ ತಿಂಗೋಲ ಇನ್ನೇ ಮುಟ್ಟೊಂದು ಉಪ್ಪುವಾರು ಅಂದಿ ಇದನ್ನ ನಂಗೆ ಬೇತೆ ಬೇಲೆ ಚತ್ತ ಐಕೆ ಅಂದಿ ಈರೆಗ್ ಇದ್ದಿದ್ದು ಎಂಕುಂಡು ಉಲಾಯ್ ಮಧ್ಯಾಹ್ನದ ಮಕ್ಕ ತಾರ ಹೊಡ್ಚ ಹಾ ಇದಾನೆ ಬೊಬ್ಬೆ ಆಡಿ ಮಧ್ಯಾಹ್ನ ಅವಳು ಇಲ್ಲಿ ಪೂರ ಸುಮಾರು ಮಲ್ತೀತಾರೆ ತೈಟ್ ಒಂದು ಚಿಟ್ಟೂರು ಫತೋಮೈತೋಡು ಪೂರ ಅಂದು ಯಾನ್ ಉಣಸ್ ಮಲ್ತಜಿ ಬಾಕಿದೇನೆ ತಿಂದಿ ಅಂದ ಹಾ ಉಲ್ಲ ಅಟೀಲ್ ಮಲ್ತಂತಾರೆ ಅನಂದ್ ಬಲ ಕೈತಲ್ಲ ಅಲ್ಲ ಓಡೆ ಅಲ್ಲ ಅಲ್ಲ ದೂರ ಕುಲ್ಲಿಯ ಎಂಜಿನೇಕೆ ಕುಲ್ಲಿಯ ಇನ್ನ ನನಲ ಗೋಕಾಲದ ಬುದ್ಧಿ ಮುಟ್ಟುತ್ತಿ ಅಂಜುಬಲೆ ಸಾರ್ವಜನಿಕ ಜಾಗೆ ಮಾತ ಅಂಜುಬಲೆ ಸಾರ್ವಜನಿಕ ಜಾಗರತ್ತೀಯ ಯಾನ್ ಎಣ್ಣೆ ಇಲ್ಲ ಅಡಿ ಎಣ್ಣೆ ಕೊಡದಿಟ್ಟಿಗೆ ಕುಲ್ದಿ ಅಂಡ್ ನೆರೆಗರಟ್ ಇಲ್ಲಿ ಜಾಗಡ್ ಬೊಬ್ಬೆ ಆಡ್ತಾರೆ ಅವು ಇಲ್ಲ ತಕ್ಲ ನಿನಗರೆಡ್ಡಾಗ್ಲಿ ಬಾಗಿಲು ಬರ್ರಿ ಅವನು ಖಂಡಿ ಏರು ಈರು ಬೊಬ್ಬೆ ಆಡಿ ಓಡೆಗೆ ಅಂಜಿ ಇದಕ್ಕೆ ಜಾಗೆ ಯಾವ್ದಾ ಇದನ್ನು ಜಬುಡ ಅವನದ್ದು ಜಾಗ ಅವ ಬರಿತ ಎಂಕಪ್ಪನ ನಮಗೆ ಏಕರ್ದಿಂಚೆ ಓಂತಿ ಇಸಿಲ್ ಮಾಡ್ಲಕ್ಕ ಮಾಡೋದು ಲೇಕರ್ದಿಂಚೆ ಆಗಿತ್ತೆ ಅಂದು ಹಂಗ ಅಪ್ಪುಡಾಗಿ ನಮ್ಮ ಕಂಡನೆ ಬರೆದು ಎಟ್ಟು ಉಲ್ನಾಗ ಹಾ, ಹಾ. ಅಂಚ ಅಂದ. ದಾದ ಕೇಂದ್ರ ಬರಿ ಇದೆ ಹಾ. ನೀನು ಲೆತ್ತಿದ್ದೆ ಗೊತ್ತುಂಡ ಅದೇ. ಅದೊಟ್ಟು ಪಿರಿ ಪಿರಿ ಬರ್ಸಲ ಉಂಡು ಮಾರ ಇದೆ ಅಂದೆ. ನಮ್ಮನ್ನ ಚಲಿ ಇಲ್ಲ ಒಂದುಂಡು ವರ್ಷ ತಡಾಂಡಲ ಅಂತ ಬೈದು ಬೈದಿಲ್ಲ ನಮ್ಮ ಇತ್ತೊಂಜಿ ತಾಲ ಮದ್ದಲ್ಲಿ ಮಲ್ತುಂಡೆಂಚ ತುಂಬೆ ಸಾಲಡ್ ಉಳ್ಳಾರ ಮದ್ದಲೆಂಚ ಮಲ್ಪುವಾರು ಸಾಲ ಮದ್ದಲ್ಲಿ ಎತ್ತಿಯ ಬೊಕ್ಕ. ಅವು ಸಾಲ ಮೇಳ ಕೃಷಿ ಮೇಳ ಅವು ಪೂರ ಬೇತೆ ಬೇತೆ ಉಂಡು ಹಾ. ಬೊಕ್ಕ ಇಂಚು ಬೊಕ್ಕ ಕುಕ್ಕು ಪಲಕಾಯ್ದ ಮೇಳ ಉಂಡುದು ಹಾ. ಇತ್ತೆ ಮೇಳ ಐತಲ ಒಂಜಿ ಮೇಳ ಶುರು ಆತುಂಡು ಹಾ. ಅವು ಅತ್ತು ಹಾ. ಯಾನ್ ಮಣ್ಣಿನಿ ನಮ್ಮೊಂಜಿ ತಾಳ ಮದ್ದಲ್ಲಿ ಮಲ್ಪುಗಾರ ಅಂದ್ರು. ತಾಳ ಮದ್ದೆಲ್ಲ ಏರಿಗಿತ್ತೆ ಹಾ. ಎಂಕ್ ಪುರ್ಸೊತ್ತಿಚ್ಚಿ ಉಲಾಯ್ ಬೋಡ ಇನ್ನತ್ತು ಬೇಲೆಂಡು ಅಂದ ಬೊಕ ಈಗ ನಮ ನಮನೆ ತಾಳ ಮದ್ಲೆ ಪಿದೈದಾಗ್ಲು ಅತ್ತು ನಮ ನಮ ನಮನೆ ರಡ್ಡಿ ಜನ ಹಾ. ಯಾನೆ ಪದ ಪನ್ಪಿನಿ ಯಾನೆ ಚೆಂಡೆ ಬಟ್ಟುನು ಯಾನೆ ಮದ್ದೊಲಿ ಬಟ್ಟುನು ಯಾನೆ ಅರ್ಥವಾತೇರ್ನು ಪೂರ ಈ ಖರ್ಚು ಒರಿನತ್ತು ಅದು ನಮ್ಮೆಟ್ಟೆ ಸಂಬಳ ಕೊರ್ರೆಜ್ಜೆ. ಪ್ರಸಂಗವು ಗೊತ್ತಾಂಡ. ಪ್ರಸಂಗವು ಅಷ್ಟಾಗ ನಮ್ಮ ಒಂಜಿ ಸಂತಾನ ಮಲ್ಪುಗ. ಸಂತಾನ ಪ್ರಸಂಗ. ಎಂಚಿನೇ ಎದೇತ ಸಂತಾನ ಇತ್ತು ಸಮ ಇತ್ತನೇತ ಸಮಸ್ಯೆ ಇತ್ತನ ನಮ್ಮ. ಅವು ಹತ್ತು ಮಾರ ಇದೆ. ಬೊಕ? ಅವ ಅಂದುಂಡ ತಾಕುಲ್ ಪುರ ಕಾಡು ಹೋಗಿ ನಿಲ್ಬೇಕ. ಕೌರವರು ಪಾಂಡವರು ಕೊಟ್ಟೆ ಹಾಕಿ ಸೋತರಂತೆ ಪದ್ಯಮರಾಜ. ಸಂಧಾನ. ಆ ಕೃಷ್ಣ ಸಂಧಾನ ಅಲ್ಲ, ಅಲ್ಲ, ಕೃಷ್ಣ ಸಂತಾನ ಯಾದವರ್ನಕ್ಲೆ. ಕೃಷ್ಣ ಸಂಧಾನ. ಅವೇನು ಮಲ್ಪುಗಾನ? ಅವು. ಇದು ಯಾನು ಭೀಮೆ. ಹಾ. ಏನಂತೂ? ಚೂರು ಒದ್ದ ಆತಂಡಾತು. ಯಾನು ಭೀಮೆ. ಒಂದು ಭೀಮೆ ಕುಳ್ಳುನ ಮನೆ ತಲೆ ಕುಳ್ಳು. ಎನ್ನ ಸರ್ರ ಭೀಮೆ ಗುರುನ ಮನೆ ತಲಕ ಉಂಡ ಅಪ್ಪ ಬಟ್ಟಲು ಹೂವ ಏನ ಬಟ್ಟಲಿಯ ನೀರೇ ಗೊತ್ತು. ಅಂಚತ್ಯ. ನಮ್ಮೊಂಜಿ ಕೃಷ್ಣ ಸಂಧಾನ ಪ್ರಸಂಗ. ಪಾತ್ರ. ಈ ದ್ರೌಪದಿ. ಯಾನ ಭೀಮೆ. ಪಾತ್ರ. ಅಂಚ. ಅವ ಅಂತಲೇ ಚೂರುಂತಿ ಏರಿಂದ ಅಂದಾಜಾಬುಜಿ. ಓ. ಏರಿಂದ ಅಂದಾಜಾಬುಜಿ. ಏರು ಈ ಅಂಜಿದಾಯ ರೂಪಾಯಿ ನಮ್ಮ ರೆಡಿ ಜನ. ಈರ್ ಭೀಮೆ ಆತ. ಅಂದು. ಯಾನ್ ದ್ರೌಪದಿ ಆತ. ಅಂದು. ದ್ರೌಪದಿಗೆ ಐನ್ ಜನ ಕಂಡನ್ಯಾರ್ಲತ. ಅಂದು. ಒಂಜಿ ಮೂಲುಂಡು ನನದ ಓಲುಂಡು ಉಂದು. ನನ್ನ ಒಂಜಿನ ಲೋಕ ನನ್ನ ಬತ್ತಲ ಅರ್ಜುನಾಗ. ಹಾವು. ಬೊಕ್ಕೊಂಜಿ ಆ ಮುಖ್ಯ ಪ್ರಾಣಿ ತಮ್ಮಲ್ಲ ಧರ್ಮರಾಯಗ್. ಏ. ಸರಿ ಆಪುಡು ದಾದ ಮಾರ ಇದೆ. ಅಪ್ಪ ಅಪ್ಪ ಐದು ಜನ ಬೋಡ ಐದು ಜನ ಐದು ಜನ ಬೋಡು. ಕಂಡ ಅಪಂಡ ಪ್ರಸಂಗವನ್ನು ರದ್ದುಗೊಳಿಸಲಾಗಿದೆ. ಅವು ಬರ್ಚಿ. ಐನ್ ಜನ ಬರ್ಚಿ. ಕಂಡನ್ಯಾರ್. ನಮ್ಮ ರಡೇ ಜನ ಬರ್ಪಿನ ದ್ರೌಪದಿ ಬರ್ಚಿ. ಸತ್ಯವಾನರ ಸಾವಿತ್ರಿ ಗೊಪ್ಪುಗನ. ಓ. ಸತ್ಯವಾನರ ಸಾವಿತ್ರಿ. ಸತ್ಯ ಸರಿ ವಾನರೇ ಈರೇನ ಸತ್ಯವಾನರತಿ. ಸತ್ಯವಾನ. ಸತ್ಯವಾನ ಸಾವಿತ್ರಿ. ಐಟ್ ರಡೇ ಜನ. ಆತ ಸಾವಿತ್ರಿ ಇಲ್ಲ ಸತ್ಯವಾನ ಇಲ್ಲ. ಅನ್ನ, ಕಣ್ಣಲ್ಲಿ. ಇದೆ ಯಾನಿತ್ತೆ ಸೈತುಪ್ಪೆ ಯಾನ್ ಸೈಪೇನ್ ಸತ್ಯವಾನರೇ ಸೈತಿ. ಈ ಸೈತಿ ನಡ್ಬೇಕ ಒಂಜಿ ಕಂಡನನ ಪುನಃ ತೂದು ಒಂಜಿ ಪೊಣ್ಣೈನಲ್ಲಿ ಎಂಚ ಪುಲಿಪೋಲು ತುಗ ಒಂಜಿ ಪುಲಿಪು ತುಗ ಯಾಂತೆ ಸೈಪಿ. ಅದು ಇರು ಸೈಯೋಡ. ಆ? ಇರು ಸೈಯೋಡ. ಸೈಪಿನ ದೃಶ್ಯ ಮಾರಿದೆ. ದೃಶ್ಯ ಅವಡಂಡ ಇರು ಸೈತು ಪೂರ. ಇಂದು ಎನ್ನ ಪುನಃ ಇಂದು ಇಂದು ಎನ್ನ ಪುನಃ. ಇತ್ತಾಂಡಲ ಇರೇ ಗೊತ್ತಾಂಡೆ. ಇಂದು ಯಾನು ಇಂದು ಇಂದು ಎನ್ನ ಪುನಃ ದಿನ ಕುಂಟು. ಅವೇ ಅವ. ಚಂಡಿದೆ ಪೆರ್ನ. ಅದೇ ಪುನಃ ದಿನ ಕುಂಟು. ಅಯ್ಯೋ ದೇವರೇ ಈ ಥಿಯೇಟರ್ ಏನಂತ ತೂಂದಿದ್ದಾರೆ ಕಂಡ ನೀ ಮೂಜೆ ಮುಕ್ಕಲಕ್ಕೆ ಪೋಯರೆ ದೇವರೇ ನನ್ನ ಏರುಳ್ಳೇರು ಎಂಕ ಗತಿ ಏರುಳ್ಳೇರಪ್ಪ ಏರು ಕಂಡ ನೀ ನನ್ನ ಎಂಕ ಅಯ್ಯೋ ದೇವರೇ. ಸಾವು. ಎಂಚಾಂಡ್. ಕಂಡನೆ ಬೇತೆ ಆಚಾರಲೇರೆ ಜರು ಅರೆ ನೋಡಿ ಕಂಡನೆ ಓ ಆರೆ ನಮ್ಮ ಜಾತಾರೆ ರಗಳೆ. ಉಲಿಪರಿಗೆ. ಮೂಜಿಗ ಅಷ್ಟಲೆ. ಉಲಿಪರೆ ಚಾಪದ. ಪುಲಿಪು ನನ್ನ ಕಂಡನೆ ಪೋಯರೆ ನಾನು ಏರೆ ನಾನು ಕಂಡನೆ ಎಂದಲೇ ಪೋಡುವಂಡ ಏನು ಅಲಕ್ಕ ಪೋಯಂದ ಲೆಕ್ಕನ. ಎನ್ನಿ. ಒಜೇ ಪೇಟೆ ñಕ್ಕ ದೊರ್ತುಂಡ ಅಡಿಗೆ ಬಕ್ಕ ಬಿಚ್ಚೋಡಪ್ಪ. ಆ, ತಿರುವಳ್ಳಿ. ನಾವುಲ ರದ್ದುಗೊಳಿಸಲಾಗಿದೆ. ರದ್ದುಗೊಳಿಸಲಾಗಿದೆ ನಂಗಿದೆ ಓವಲ ಅವಿಯ ಏರವು ಏರ ಏರಿಯ. ಎರ ಬೊಬ್ಬೆ ಆಡೋದು. ಏರ ಬೊಬ್ಬೆ ಆಡೋದಿಲ್ಲ ಬಹುಶಃ ಸಾಲದ ಅಕುಲು ತೋಜೋಡು. ಕುಂತಿ. ಹಾ. ಸಾಲದ. ಸಾಲದ ಅಕುಲು. ಅಕಲಿಗೆ ಇಂದೇ ಪೊರ್ತು ಬರ್ಪಿರ ಸನ್ನಿ ಮೀರಿದು ಪೋಯೆ. ಎತ್ತುಂಡರ? ಯಾನು ಯಾನು ಉಲೈಪೆ. ಯಾನು ಉಲೈಪೆ. ಕಂಡೆ ಏರ್ ಬತ್ತು ಕೆನ್ನಡ ಲಿಂಗಪಾಚಾರ ಇಜ್ಜಿರಿಂದ ಬನ್ನು. ಇಜ್ಜಿರಿಂದ. ಆವು. ಇಜ್ಜಿರಿಂದ. ಆವು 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 ಬನ್ನು. ಬನ್ನಿ, ಬನ್ನಿ. ಬನ್ನಿ, ಜಾಗ್ರತೆ. ಆವಿ. ಆಚಾರ ಜಾಗ್ರತೆ. ಆವು. ಅಲ್ಪ ಕುಳ್ಳೆ ಇರು, ಕುಳ್ಳೆ, ಕುಳ್ಳೆ. ಓ ಓ ಓ ಆರು ಇಚ್ಚೇರಿಂದ ಪಂಡ್ರ ಅಂತೀರಿ ಇಚ್ಚೇರು ಇಚ್ಚೇರು ಬರಲಿ ಏರಲ್ಲಿ ಉಲಾಯ್ ಬರ್ತದೆ ಅಂದ ಇಲ್ಲೊಂದು ಎಟೆಂಡೆ ಸಾದಿ ಸಾದಿ ಒಂಚೂರು ಉದ್ದ ಉಂಟು ಜಾಗೃತಿ ಇಡಬಲೆ ತಪ್ಪರೆ ನೆತ್ತ ಉಲಾಯಿಡಿ. They. ಲಿಂಗಪ್ಪನ ಇಲ್ಲಿ ಬಂದದ್ದು ಬರ್ತೀನಿ. ಆ, ಒಂದು ಇಲ್ಲಿ. ಲಿಂಗಪ್ಪೆ ದೋಚಿ ಮುಳ್ಳು ಒಂಜವು. ಆರು ಇಚ್ಚೇರು ಪಂಡ್ರೆ ಅಂತೆ. ಒಡೆತೇರು. ಉಲ್ಲೇರು. ಒಡೆತೆ ದಾದನ್ಪಿ. ಇಲ್ಲ ಇಲ್ಲಿ. ದಾದನ್ಪಿ. ಕಾಲೇಜ್ ಕುಲೊಂದೇರು. ಒರೆ ಲೆಪ್ಪುಗೆ. ಅಲೆ ದೆತ್ತು ಪಾಡ್ನಾಲೆ. ಹಾ? ಯಾನು ಇಜ್ಜಿ ಇಜ್ಜಿಂದ ಮನೆಯರ ಬಂತಿರೋದು ಅಂಕಲ್ ಪತ್ತಿನ ಕಂಡು ಅಂಜಲೆ ಬಂದ್ಬಿಡ. ಅಂದ್ರೆ ಇಚ್ಚಿಂದ ಅಂಡ ಇರು ಮೂಲ ಇತ್ತಾರೆ ನಾನು ಇಚ್ಚಿಂದೆ ಬನು. ನೀವು ಇರ್ತು ಬೇರೆ ಇಜಲೆ ಮುಂಜಾನೆ ಏತ್ ಕಲ್ತಂಡಲ್ಲ ಅದೇ. ಬರ್ತಾರೆ ಅಪೂರ್ವ. ನಮಸ್ಕಾರ. ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ. ದೇವಣ್ಣ ಧರ್ಮಗೂ ಚಿಕ್ಕನ್ ಮಂಡ ಅವು ಮಾತ್ರ ನಮಸ್ಕಾರ ಬೇತೆ ಉಲಜ್ಜಿ. ಹನ್ನೊಂದು. ಅರೆ ಬರ್ತೀರಾ? ಅಪೂರ್ಪುಡು ಬರ್ತಿರ್ದಲ್ಲ. ಬಾಜಿಯಲ್ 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 ದಾಲ ಅರೆ ಕುರ್ಚ. ಎಜಿನೇ ಭೋಜಲ್ ಬಾಜಲ್ ಪರಿಯರೆ ಈಚೆ ಇಲ್ಲದ ಯಜಮಾನ್ದಿ ಈ ಯಾನ ಯಜಮಾನೆ ಯಜಮಾನ್ರಿ ಈರೇ ಹಾ. ರಡ್ ಸಾರಿ ತೆಂಗಿ ದಿಕ್ಕು ಲಿಂಗಪ್ಪ ಬಂಡ ಏನ ಲಿಂಗ ಅಲೆಗೊಂಜಿತ ಧೈರ್ಯ ಯಜಮಾನೆ ಯಾನಂದಲ್ಲ ಯಜಮಾನ ಸುದ್ದಿ ಎರಡು ಸಾವಿರ ತಿಕ್ಕೊಂಡತ್ತ ಅಂಚ ಧೈರ್ಯಡು ಬೇ ಬೋಡ್ತೀನಿ ಕಣಪ್ಪ ಅಂದ್ಬಿಡು ಅಂದು ಏನೇರು ಗೊತ್ತಾಂಡ ಅವೇ ಗೊತ್ತಾಯ್ತು ಅಪರೂಪದ ಒಂಜಿ ಮೋನೆ ಇತೊರ್ತಿ ಅಂತ ತೂತುಜಿ ಸರಿ ತುಳಗ್ಯಾರ ನಾನು ಹಾ ತೊಂದರೆ ಜಕ್ಕ ಜವನೆ ಪುಂಡಿ ಪೆರುಗುಡ್ದಲಕ ರಡ್ಡು ಫಾತರಜ್ಜಿ ನನ್ನ ಅಂದಾಜೆ ಆಯ್ತಾ ಇಜ್ಜಿ ಬರ ಮೋನೆಯವರ ಸರಿ ತುಳಗೆ ಮೋನೆ ಮೋನೆ ಓ ಕೈತಲ್ ಬೋತಲೆ ಓಲಲ್ಲ ಇರೆ ದೂರ ಹೋಗ್ತು. ಅವೇನು ಮೋನೆ ತೂತಾರ ಮೋನೆ ಮಿನಿ ತೂತಾರ ಮೋನೆ ತೂತುಜಿ ಅಂದಾಜೆ ಎಂಕ ಆಯ್ತಾ ಅಂದಾಜಾಪುಜಿ ಅಪಗಂಡ ನಿಕ್ಕೊಂಜಿ ಗುರುತ ತುಂಬುದ ವಿಚಾರಣೆ ಅನ್ ಮನ್ಪೆ ಓ ವಿಚಾರ ನಿಕ್ ಅಂದಾಜೆ ಅವು ಹಾ ನಿಕ್ ಪೆರಿಂಜೆ ಗೊತ್ತುಂಡ ಗೊತ್ತುಂಡು ಪೆರಿಂಜೆ ಗೊತ್ತು ಹಾ ಹಾ ಮಂಜನ ಪುಂಜೇರು ಗೊತ್ತುಂಡ ಗೊತ್ತುಂಡು ಶಂಕರಿ ಪುಂಜೇದಿ ಗೊತ್ತುಂಡ ಹಾ ಗೊತ್ತುಂಡು ಅಕ್ಕ? ಗೊತ್ತುಪ್ಪುಡು ಎಂಕ ಹಾ, ಗೊತ್ತುಂಡು ಗೊತ್ತುಂಡು ಪೆರಿಂಜೆ ಗೊತ್ತು ಹಾ ಮಂಜನ ಪೂಂಜೇರ್ನವಳ ಶಂಕರಿ ಪೂಂಜೇರ್ ದೇವರನ್ನ ಮೋಕೆದ ಮಗೆ ಹಾ ಸಾಯದ ಬರಿಕೆ ಕಾಂತನ್ನಾತಿಕಾರಿಲೆ ಮೋಕೆದ ಅರುವದೇ ಹಾ. ದೇವು ಪೂಂಜೆ ಈರ್ಯಾಪ ಪುಟ್ಟುದೀನಿ ಓ, ಈರ್ಯಾಪ ಪುಟ್ಟುದೀನಿ ಪುಟ್ಟಂದ ಇತ್ತು ಬಾತೇರು ಬೇರೆ ಯಾರು ನಂಗೆ ಹಾ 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 ಅಕಲ್ಲ ಈತ ಮಲ್ಲ ಐತೆ ಈತು ಮಲ್ಲತ ಹುಟ್ಟುದು ಕೆಲವು ವರ್ಷ ಆದ್ಕೊಂಡು ಅನ್ನಂದೆ ದಾನ ಅಲ್ಪ ಬುಡ್ದಿತ್ತೆ ಮಾಮಣ್ಣನ ಕೈ ತಲಿಯಾನುಲ್ಲೆ ಹೋ ದನಿಕಲ್ನ ಇಲ್ಲ ಅಲ್ಪ ಅಲ್ಲ. ಅಲ್ತರ್ದು ಇದೇ ಬರ್ರೆ ಕಾರಣ ತಾನೆ ಆತ್ಮಲ್ಲ ನರಮನಿ ನಮ್ಮನಿ ಮರ್ಯಾದೆ ರುಚಿ ಅಂದು. ಇರಿಂಚು ಬರಿ ಮೀನುಗೆ ಮೀನುಗೆ ಬಲೆ ಬಾಡು ಅಂದು ಈ ಸರಿ ತೋಡು ಎತ್ತೆ ತರುವ ಇದು ನಂಚ ಎಂಕುಲು ಅಜ್ಜ ದಾದೆ ಒಂಜಿ ಉಚ್ಚಿಲೆ ಉಚ್ಚಿಲೆ ಐಟು ಐಟು ಕುಂಟುಡಿತ್ತು ನಾವೇ ಐಕ ಒಂಜಿ ಈತಿಯ ತುಂಡು ಕುಂಟುನ ಬತ್ತೊಂದು ಇರುವೆಲ್ಲ ಒಯ್ತ ಬತ್ತ ಅದು ಆಲ್ ಬಂದು ಅಪರೂಪಕ್ಕೆ ಬೈದಿನ ಆಲ್ ಬಂದು ಯಾನ್ ಒಚ್ಚುವೆ ಅಂದು ಯಾನ್ ಬಂದು ಯಾನ್ ಒಚ್ಚುವೆ ಅಂದು ಆತ್ಮಲ್ಲ ಯೋಗ್ಯತೆ ನಮ್ಮ ಒಟ್ಟಾರೆ ನಿಗಲಿ ಯಾನು ಕುಳ್ಳವೆ ಯಾನು ಕುಳ್ಳವೆ ಎಂದು ಇರುವೆಲ್ಲ ಒಯ್ತ ಏರೆಗೂ ಕುಳ್ಳವರು ಉಳ್ಳವನ ಈರೇನಂಚಿ ಐತು ದೇವಣ್ಣ ದನಿಕ್ಕಿಲ್ಲ ಅರುವತ್ತೆ ಅಪರೂಪೋಡು ಬಡವನ ಇಲ್ಲಡೆ ಬೈದಿನಿ ಅಂಚ ಒಂಜಿ ಕುಲ್ಲಾಗಂದು ಮೊಲೆಗೆಲ ಉಮೇದಿ ಅಂಕೆಲ ಉಮೇದಿ ಅವ ಎಂಕು ಕುಳ್ಳಿಯರ್ಲ ಅಲ್ಲಂದೆ. ಕುಳ್ಳಲೆ ಕುಳ್ಳಲೆ ಇರ್ಬೋದು ಓ ಒಂದೇರೆ ಗೊತ್ತು ಏನು ಆ ಜನ ದೇತೋ ನಂದು ಆ ಜನಕ್ಕೆ ದೇತೋ ನಂದು ಎಲ್ಲಿ ಪ್ರಾಯದ ಹುಡುಗಿ ಅತ್ತ ಕೊರ್ಲಿ ಅವ್ವತ್ತ ಈ ಬನ್ಪಿನಿ ಅವ್ವತ್ತ ಅವ್ವತ್ತ ಅವತ್ತೇ ಬೇರ್ ಬೇರ್ ಬೇರ ಅವು ಹೊಡಗೆನ್ನು ದಳ ಅಲ್ಪ ಪಕ್ಕ ಬೂದು ರಡ್ಡು ರಡ್ಡು ಗೊಂಡೆ ಬೊರಿದು ಕಣ ಪಕ್ಕ ಬೋ ಬೋ ಬೇಗ ಬೇಗ ಬೊರಿಲ್ಲ ನೆಟ್ಟು ಹೋಯ್ತಲ್ಲ ಅವರು ನಾನೆಟ್ಟು ಹೋಯ್ತಲ್ಲ ಅವು ಹೌದು ಅಂಕುತ್ತೆ ದಾದ ಮಾರಾಯ ನಿಗಲ್ನ ಹೆಚ್ಚಿನ ಅವಸ್ಥೆ ಹಾಲ್ ಬಂದ್ಬಿಡಿ ದನಿಕೆಲ್ಲ ಅರವತ್ತೇ ಬೈದೇರು ಅಂತ ಪರಿಯರೆ ಪೇರು ಕೊಡ್ತಾ ಹಾಲ್ ಬಂದ್ಬಿಡಿ ಬೇರ ಹನ್ನೊಂದು ಉಂಡ ಆ ಪೇರು ಉಂಡಾ ಆ, ಒಂಜಿ ಕಬಿಲ್ತಿ ಬೆತ್ತದ ಪೇರಿತ್ತದ ಒಂಜಿ ಕೊಂಡೆ ಬೆಚ್ಚ ಅವು ಕಂಕಣೆ ಊರಿನ ಆತ ಬುಚ್ಚೆ ಅವು ಪುಚ್ಚೆ ಬಾರದೆ ಏಕ ಬರ್ತದೆ ಕಂಕಣೆ ಊರ್ದನಿಗೆ ನಾನು ಐನ್ ಕೋರ್ಪುಣ ಸಾಮಾನು ಹನ್ನೊಂದು ಒಂಡ ಉಂಡ ಉಂಡು. ಬೇರೆ ಉಂಡು ರನ್ನಿಯಾರು ಗೆಂದಾಲಿ ಉಂಡ ಅವಿತೆ ತಲೆ ಬಾರದೆ ಪತೊಂದು ಬಾಯರ ಅಪ್ಪಿ ಜಾರುಂಡಿಗೆ ಐತೆ ಉಂಡ. ಮಾಮಾಜಿ ಬತ್ತೊಂದು ಪೂರ ಒಂಡ ತಾರದ ಮಿತ್ತು ಅನ್ನದು ಕೊಂಡ ತಿರ್ತುಪ್ಪುನಿಯ ತಾರದ ಮಿತ್ತು ಅತ್ತ ತಿರ್ತುಪ್ಪು ಮೋಲಂಜಿ ಮಿತ್ತು ಬೊಕ್ಕ ಎಂಚಿನುಂಡು ನೀನಾಡ ನಾಲಜಿ ಚೌಲ್ ನೀರುಂಡು ಅವೇ ಸುಧಾರಿಸುದು ಈ ಮನೆಯಲ್ಲಿ ಎಲ್ಲ ಚೌಳಿ ನೀರು ಬರ್ಬೇರ ಮಾರ ಅರ್ಪುಜಾರಿ ಯಾಕಂದ್ರೆ ಜಾಲ ಬಂತೆ ಬೆಚ್ಚಗನಲೆ ಬೆಚ್ಚಗನಲೆ ಬೈದಿತ್ತು ಬರ್ಚಿ ಯಾನು ನಿನ್ನನ್ನು ಆಸರ ಬರ್ದು ಆತಿಥ್ಯ ಸ್ವೀಕಾರ ಮಾಡ್ತಾರೆ ಬೈದಿನ ಅವೇ ಅಮಸರಡು ಬತ್ತಾರೆ ದಾಯಿಗೊಂದು ಗೊತ್ತಾಯಿ ಯಾನೊಂಜಿ ಬೇಲೆಡ್ ಬೈದಿನ ಬೇಲೆನ ಅಂದದ್ದು. ಮೂಲ್ ಬೇಲೆಜಿ ಏನಿ ಎಂಕಿಯರನ್ನ ಕತ್ತಿಗೋರ್ನ ಯಾನ್ ರಡ್ ರಡ್ಡರ್ತಿಗೋಲ್ ಅವೇನೇ ಗುದ್ದೊಂದು ಉಪ್ಪು ಓ ಲಿಂಗಪ್ಪ ಓ ಯಾನು ನಿನ್ನಾಡೆ ಬೇಲೆ ನಾಡೊಂದು ಬೈದಿನ ಎತ್ತು ಯಾನು ದಾಯಿಗೆ ಬೈದಿನ ಗೊತ್ತಂಡ ದಾದಿ ಲಡಾಯತ್ತ ಅಲ ಉಂಟವು ಉಂಟು ಈಗ ಮೇಲ್ಗೆ ಪೂರ್ಣ ಬಂಕ ಅಲ ಉಂಟವು ಅಲ ಉಂಟವು ದಾದ ಅವಸ್ಥೆ. ಅವು ಎಂಕಲ್ಲ ಎಂಕಲ್ಲ ಇಲ್ಲ ಗುಡ್ಚಿಲ್ದ ಲೆಕ್ಕ ಪ್ರತಿ ಒಂಜಿ ಕಂಬಲ ಒಂದು ನಾಲೆತ್ತಲ್ಲ ಮಲ್ಲ ಧೈರ್ಯ ಇಚ್ಚಿ ಗಾಳಿ ಇದು ಅದು ಯಾನು ಲಡಾಯಿ ಬಂದ್ಬೇಟಿಗೆ ನಿಗ್ಲು ಬಲಿತಿನದೆ ಲಡಾಯಿ ಇಲ್ಲ. ಉಂದೇನ್ ಪಾತ ಒಂದು ಲಡಾಯಿ ಮಲ್ಪರೆ ಉಂಡ ಯಾ. ಉಂದೇನೆ ಕಲ್ಲೊಂದು ದಕ್ಕೊಡತ್ತೆ ಯಾನ್ ವ್ಯಾಪಾರ ಲಡಾಯಿ ಮಲ್ದಿನ. ಪೆಟ್ಟದಾಗಲ್ಲ ನಮ್ಮ ಇದು ಏ, ಓ, ಇತ್ತೆ ನಿನನ ಲಡಾಯಿಗೆ ನಾಡೊಂದು ಬತ್ತಿನ ಲಡಾಯಿ ಮನ್ಪೆರೆ ಜನ ನಾಡೊಂದು ಬೈದು ಅವೇ ಹೆಂಗ್ ಬೋಡಿಯ ಈ ಲಡಾಯಿಗೆ ಬೋಡುದತ್ತು ಬೊಕ ಲಡಾಯಿಗೆ ಪೋತಿಪ್ಪಿನಿ ಯಾನು ಅಂದ ಹಾ ಲಡೈಗೆ ಪೋಯರೆ ಅಲ್ಪ ಮಲಮಲ ಜನಕ್ಲೆಂತದ್ದು ಫೋಡ್ತು ಇಡೆ ಬತ್ತಿನ ಮೂಲು ಗುಲ್ಲರ ಜಾಗೇಜಿ ಮೂಲ್ತಿ ಇಲ್ಲಡ ಜಾಗೇನೇಜಿ ಒಂಜಿ ಕೊಟ್ಟೆ ಉಪ್ಪುನು ಬೊಕ್ಕೊಂಜಿ ಚಾವಡಿ ಉಪ್ಪುನು ಬೊಕ್ಕೊಂಜಿ ಅಟಿಲ್ದ ಹೋಗೋಣ ಎಂಕ್ಲ ಐಟೆ ಉಪ್ಪುನು ಎಂಕ್ಲೆ ಅಂದ ಮಾರೆ ಎಂಕ್ಲೆ ಪೋಡಿಗೆ ಆಪುಂಡು ಲಡಾಯಿನ ಬಂಡ ಪೋಡಿಗೆ ಆಪುಂಡು. ಅಂದ್ ದೆಂಗದು ಗುಲ್ಲರ ವೈದಿನತ ಇತ್ತೆ ಯಾನು ಲಡಾಯಿದ ಕಲರ್ದು ಪೋಡಿತ್ತದು ತೆಂಗಿದ ಕುಳ್ಳಿಯರು ಇತ್ತೆ ನಿನ್ನ ಈ ಕುಡಿಚಿಲ್ಗೆ ಬತ್ತನೆ ಅಂತ ಎಣ್ಣಿಯಾನ ಬೊಕ ಅಂಚತ್ತ ಯಾನ್ ದೇಗ ವೈದ್ಯರು ಗೊತ್ತುಂಡ ಏನನ್ನ ಮಾಮನ್ನೇ ಕಡಪುಡಿ ಹೇಳಿ ಮಾಮಣ್ಣಿನ ಅನ್ನೊಂದು. ತನಿಕುಲು ಅನ್ನೊಂದು. ದಾನೆಗೆ ಇಡಲ್ಲ ಒಂದು ಈರೇಡ್ ದಾನ್ ಈರೇಗ್ ಕಾಯಿ ಮುಂಚಿ ಮೂರನೇ ಸರಿ ಆಪುಜಿ ನನ್ನ ಕತ್ತಿ ಪತ್ತೊಂದು ಲಡಾಯಿ ಸರಿ ತೂಳಕ್ಕೆ ಅವೇನು ಓ ಇಂದು ದುಂಬು ಯಾನೆ ಮಲ್ತು ಕೊಡ್ತೀನ ಕತ್ತಿಂದು ಏರೆಗ್ ಮಾಮಣ್ಣದು ಅಧಿಕಾರಿಲೆಗ್ ಅಂದು ನೆಟ್ ನೇನು ಪತ್ತೊಂದಾರು ಪೋಯಡ ಏತು ಜಂತ ತರೇನು ತೌರ್ದೇರು ಬಂಡದು ಅವರಿಗೆ ಗೊತ್ತಂದೆ ಬೊಕ್ಕ ಮಲ್ತುಕೊರ್ನ ಎಂಕು ಗೊತ್ತು ಅಂದ ಲಿಂಗಪ್ಪ ಓ. ಈ ಮಲ್ತು ಕೊರ್ನಗೆ ಎಂಚೆತ್ತಂಡು ಇತ್ತೆ ಎಂಚುಂಡ ಕತ್ತಿದ ಸ್ಥಿತಿ ತೂಳಾಗೆ ಅವೇ ಒಂಜೇನ ಸುಮಾರು ವರ್ಷ ಅಂಡು ಬಾಯಿ ಪೂರ ಬಡ್ಡ ಆತುಂಡು ಮಣ್ಣು ಬರ್ತದೆ ಅನ್ನ ನಡೆಗೆ ಮಾಮನ್ಯ ಲಡಾಯಿ ಮನ್ಪದೆ ಬಾರಿ ವರ್ಷ ನಮ್ಮ ಕತ್ತಿನ ಉಪಯೋಗ ಮಲ್ತುಜಿಂಡ ಬಂಗಾರದ ಕತ್ತಿ ಅಂಡಲ ಆತೆಗೆ ಅಪಗ ಅಪಗ ಅವರ ಉದೆರ್ದು ತೂವೋಡಿಗೆ ಅಂಚ ಅಂಚ ಈ ಪ್ರಾಯದ ಕುಲೆ ಇಲ್ಲಡಗುಂಡ ಆಪುಜಿ ಒಂಜಿ ದುಂಬುದ ನೆನಪುಡು ತಿರ್ಗಾಟ ಮಲ್ತನ ಮಾತ್ರ ಕೈಕಾರ ಸಡ್ಲಾಪಿನ ಒಂಜಿ ಒಂಜಿ ಪಾತೆರಜ್ಜ ಅಂಚವು ಅಜಿಲ ಸೀಮೆದ ಅಜಿಲೇರ್ನ ಮರ್ಯಾದೆ ವರಿ ಪೆರಬಾರದ ಮಾಮನ್ಯ ಲಡೈಗೆ ಪೋಡೈನಡೆಗೆ ಲಡೈಗೆ ಪೋಪನ ಪರಿಸ್ಥಿತಿ ಎನ್ನ ಬತ್ತೇಂಡು ಸರಿ. ಆ ಕತ್ತಿಗೆ ನೀರು ದೀದು ಕೊರಿಯರೆ ಬಂತೇರು ಅಂಚ ಅತ್ತ ಲಿಂಗಪ್ಪಾಚಾರಿ ಒಂಜಿ ಕತ್ತಿಗೆ ನೀರು ದೀದು ಕೊರಿಯಡ ಅಂಚ ಬೀಚೊಂದು ಪೋನಗೆ ತಿಕ್ಕಿ ನಮ್ಮ ಮಂಡೇರು ಪುನ ತೌರಂದೆ ಬೋಪಿ ನಾವು ಮಾಮನ್ಯ ಪಂಡೇರು ನೀರು ಬಂಡ ನೀರು ಲಿಂಗಪ್ಪಾಚಾರಿನ ನೀರು ಐನ್ ಬಕ್ಕ ಇಚ್ಚ ವಿಮರ್ಶೆ ಮಲ್ಪನ ವರ್ಷ ಆತೆಟ್ಟೆ ಉಂಟಾಗ ಅತ್ತೆ ಅಂಚ. ಅಪಗಣಿತ ಕತ್ತಿನ ತಯಾರು ಮಲ್ತ್ಕೊಡದ ಒಂಜಿ ರಡ್ಡು ತಿಂಗಳು ಬಿಡ್ದು ಬಲೆ ಬಕ್ಕ ಬಕ್ಕ ಓಯ್ ರಡ್ಡು ತಿಂಗಳು ಅಂದು. ದಾದಾಗೆ ಸಮ್ಮಾನದವನ ಶೂನ್ಯರ ಬರ್ಪಿಣಿಯಾನು ಬೊಕ ರಡ್ಡು ತಿಂಗಳು ಹತ್ತು ಮಾರೆ ಭಾಗ್ಯಮಾನಿಲು ಪತ್ತೊಂದುಳ್ಳರು ಅಕ್ಲು ಬಣ್ಣಕ್ಕಾಗಲೇ ನಿದ್ದಿರ್ ಸರಿಯಾನಿ ಇನಿತ ದಿನನೇ ಪೋವಡಾಡೆಗೆ ಅವೇನ ಹನ್ನೊಂದು. ಅಂಚನ ಅಲ್ಪ ಅಲ್ಪ ಅವರ ಬೊಬ್ಬೆಗೇನು ಪುರ ಕೊಂಬು ಉರಿಪು ತೋಳ್ಬಿಟ್ಟು ಇತ್ತಗಿತ್ತ ಇತ್ತಗಿದೆ ಅಪಗಣೆ ಏನ್ ಮಲ್ತ್ಬಾರ್ದು ಇರ್ಬೋದಲ್ಲ ಇರ್ಬೋದಲ್ಲ ಬೋದಲೆ ಬೋದಲೆ ಬೇಲೆ ಬಂಡ ಬೇಲೆ ಅಲ್ಪ ಅವು ಇಂಚಿನ ಕೇಳಿ ಗುಟ್ಟುನು ಕತ್ತಿಗ ಕತ್ತಿಗೆ ಗುಟ್ಟುನು ಅಂದ ಅನೇಕ ಉಲಾಯ್ಬೋದು ಕರಬೀಸಿ ಎಲ್ಲ ಹೂಮ ಅಂತ ಪೊಡಿ ಆತು ನಿಂತು ಓಡ ಹತ್ತು ಮಾರ ಐತಿ ಕತ್ತಿನ ಗುದ್ದು ಗುದ್ದು ತುಂಡು ಮನ್ ಪೇರದಾನೆ ಬೇತೆ ಕತ್ತಿ ಮಲ್ತು ಕೊರುವೆ ಅಂದ ಉಂಡು ಉಂಡು ಕತ್ತಿಲು ಸುಮಾರು ಉಂಡು ಬೇಲೆ ಆಲ್ಪುಜಿ ಎಂಕ ಬೇತೆ ಜವ್ವೆ ಅವಡು ಮಾಮಣ್ಣ ನಾವೇ ಕೊರುವೆ ಅಲ್ಲೇ ಬರ್ತೇವೆ ಆಂಡು ಆಂಡು ಒಂಜಿ ಕತ್ತಿ ಮಲ್ಪುನಾಗನೇ ಅವು ರಪ ರಪ ಬೇಲೆ ಎತ್ತೆ ಮಾರ ಇದೆ ಹಾ. ಹಾ ಪುರುಷತ್ತುಂಡ ಹಾ. ಎಂಚೋಂಡು ಕಟ್ಟಿ ಎಂಚೋಂಡು ತಿರ್ತು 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 ಅಮಿತ್ವಾದ ನೀರು ತಿರ್ಕಿ ಹಾಕೊಂಡು ಅಲ್ಲ ತಿರ್ತು ಬದಲ ಕೂಡ ನೀರು ತಿರ್ಕೆ ಹಾಕೊಂಡು ಬುಕ್ಕ ಪಕ್ಕ ಕುತ್ತುನೇ ಎತ್ತು ಬರ್ತುಗೆ ಎದುರ್ದ ಇಂಚ ಬತ್ತಾರ್ಲ ಬಲ್ಲಿ ಇಂಚ ಬತ್ತಾರ್ಲ ಬಂದು ಕಾರಣ ಕಲ್ಲದ ಹಾಕದ ಗೇರ್ಪುನ ಇಂಚ ಇಲ್ಲಿ ಪತ್ತಲ ನೀ ಕ್ರಮ ಉಂಡು ಅವು ದುಂಬುದ ದನಿಕುಲು ತಂದೆ ನಿಂಚ ಪತ್ತದೆ ನಿಂಚ ಪತ್ತು ತುಳು ಹಾಕೊಂಡು ಸ್ವಲ್ಪ ಕುಗ್ಗುಂಡು ಗೊತ್ತಾಯಿರಜ್ಜು ಅಂದ ಅಂದ ಓ ಲಿಂಗಪ್ಪ ಓ ಒಂದು ದಾದ ಗೊತ್ತುಂಡ ಇದು ದಾದ ಕೊಡಿ ಒಂದು ಚೂರು ಎಟ್ಟದ ನಿಂಚ ಆ ಹೂ ಬಿರ್ಸಾದಿಯ ಲಿಂಗಪ್ಪಾಚಾರ್ಯ ಕತ್ತಿದ ಗುಟ್ಟು ವಿಶೇಷ ಒಂಚೂರು ಹಾ ಮಕ್ಕಳೇ ಕಾತರ ಪಗ್ಗಿಲಕನೆ ಹೌದಾನೆ ದೇಪಂಡ ಬಾಕಿದ ಆಚಾರ್ಲು ಕತ್ತಿ ಮಲ್ತಿಲಕ ಲಿಂಗಪ್ಪಾಚಾರ್ಯ ಕತ್ತಿ ಮಲ್ಪುನತ್ತು ಲಿಂಗಪ್ಪಾಚಾರ್ಯ ಕೊಡಿ ನೊಂಚೂರು ಅಡೇಗೆ ಬಗ್ಗದಿತ್ತರ ಗೊತ್ತುಂಡ ಪಗೆಮಾನುಲಿ ಎದುರು ಬನ್ನಗ ಇದೇನು ಪೀಜಿದು ಪುಸುಕ್ಕಾಯನ ಬಂಜಿಗೆ ಪೊಗ್ಗಂಡ ಸೇಮೆ ದಟ್ಟಿದ ಪೂಮೆ ಪೀಂಕಿಲ ಗಾಯನ ಕತ್ತಿಡು ಇಡೀ ಕರ್ಲು ಕಪ್ಪಟೆ ವೀಲ್ ಪಿದಾಯ ಬರ್ಪುಂಡು ಹೊಟ್ಟೆ ಉತ್ತೋಡು ತಿರ್ಗವಡು ವೈಪು ವೈಪೋಡು ಅವು ಬಿರ್ಸಾದಿಗೆ ಕತ್ತಿಡೆ ಬರ್ಪುನ್ ಪೂರ ನಮ್ಮ ಪೋದು ಕನವಡುಂದಾಲಂಚಿ ಅಂಚ ಬಹುಶಃ ಮಾಮಣ್ಣೆ ನಿನ್ನಡೆಗೆ ನನ್ನ ಕಡೆ ಪುಣ್ಯ ತೋಜೋಡು ಅಂದ ಅಂದಂದೆ ಆವಡು ಈ ಕತ್ತಿನ ಪತ್ತಬೋದು ದಂಡಿನ ಜೈತದ ಯಾನ ಬರ್ಪೆ ಯಾನ ಬತ್ತ ನಡೆದ ಬೊಕ್ಕ ನೀನು ಇಂಚನೆ ಬುಡ ಯಾನು ಈರ್ನಲಾಂಡ ಇಂಜನೆ ಬುಡೆ ಅಂತ ಪಂಡ ಯಾನು ಈರ್ನ ಬೇಗ ಮುಗ್ಗಿಂಡ ಒಂದು ನೆಟ್ಟು ದಾದೆಗೆ ಈ ಮಂಡೆ ಬೊಕ್ಕ ಇಂಜನೆ ಬುಡೆ ಅಂತ ಪಂಡ ನಾನು ಎಡಲ್ಲ ತವರ್ನುಂಡೇನ ಅಂಚತ್ತು ಮಾರೆ ಬೊಕ್ಕ ನಿನ್ನ ನತ್ತು ತೊಳ ನಿನ್ನ ಈ ಇಲ್ಲದ ಸ್ಥಿತಿ ನೀ ಇದೆಯಾನ ಅಂದು ಮಲ್ಲ ಧೈರ್ಯ ಮುಟ್ಟಜಿ ವಾರ ಇದೆ ನಾನು ಕೂಡ ಐತೆ ನನ್ನ ಒಂಜಿ ವಾರ ವರ್ಷ ಜೋರು ಬರ್ಕೊಂಡು ಬಂದು ಸುದ್ದಿ ಬೈತೀನಿ ನಾನು ಪೂರ ಇಡೀ ಪಂಚಾಂಗರ್ದಿ ಪೂ ಕೂಡ ಅರ್ಧ ಅರ್ಧ ಪುಲ್ಲು ಯಾನ ರಂಗ ಲಡೈಡು ಗೆಂದ್ಯನ ಹಾ. ಬೊಕ್ಕ ನಿಕ್ಕ ಈ ಇಲ್ಲ ಇಜ್ಜೆ ಅಣ್ಣ ಯಾನ್ ನನ್ನ ಮಾರ್ಗೊಡೆಗೆ ಪೋಡ ಅಂಚತ್ತು ಮೂಂಡಿದೀರ ಬಾತೊಂದು ಕುಲ್ಲೋಟ್ ನಮ್ಮ ಮಾರ್ಗದ ಬರಿ ಮಾರ್ ಮಾರ್ ಪೊಳಿತು ದಕ್ಕದ ನಿನ್ನ ಮಾರ್ಗ ಮಾಡುವಂತ ಹತ್ತು ಮಾರ ಈ ಇಲ್ಲದ ಬದಲ್ಗ ನಿಕ್ಕ ಮಾಲಿಗೆದ ಇಲ್ಲ ಕಟ್ಟು ಆ ಎಂಚ ತುಲೆ ಮಾಲಿಗೆ ನಂಗೆ ಬಾರಿ ಸುಲಭ ಒಂಜಿ ಬೇಲೆ ಆಂಡ್. ಮಾಲಿಗೆದ ಇಲ್ಲಿ ಬಂಡ ನಮ್ಮ ಒಂದು ತಿರ್ತತ್ತು ಆಯ್ತ ಮಿತ್ತು ಕುಡಂಜಿ ಕುಡೊಂಜಿ ಇಲ್ಲಿ. ಕುಡಂಜಿ ರಡ್ಡಿ ಇಲ್ಲ. ರಡ್ಡಿ ಇಲ್ಲಿ. ಹೇ. ಒಂಜಿ ತಿರ್ತು ಒಂಜಿ ಮಿತ್ತು ಮಿತ್ತು. ನಮ್ಮನ್ನ ತಿಥಿ ಉಂಡತಿ ಅಂದು. ಕುದ್ದುನ ಅಂದು. ಐನ್ ಮಿತ್ತು ಪಾಡ್ಗ ನಿಕ್ಕ ಮಂಡೆ ಸರಿ ಉಂಡೆ ಮಾಲಿಗೆ ಮಾಲಿಗೆದ ಇಲ್ಲ ನಮ್ಮ ಕರ್ಮ ಗುದ್ದು ನಬೋದು ಅಂದೆ. ಮಾಲಿಗೆ ತಿರ್ತು ನೆಲಟು ತಿರ್ತು ಬುಕ್ಕ ತಿರ್ತುಗ ಅಂತ ನಾಂಡ್ ಇಲ್ಲ ಮಾಲಿಗೆದ ಕಟ್ಟು ಅದು ಕೊರ್ಪೆ ನಿಗಲಿ ತಿದ್ದಿ ಬೋರ್ಡ್ ಓಲು ಬೋರ್ಡ್ ಅಲ್ಲ ದೀವನಿ ಅವು ನಿಗಲಕ್ಕೆ ಬಿಡ್ನ ಬೊಕ್ಕ ನಿನಾನ ಮಾತ್ರ ಅತ್ತು. ನಿನ್ನ ಪುಟೆ ತಿರ್ಲ ಪುಡಿ ಪೂಜೆ ಯಾನೈಕೆ ಸುಮಾರು ಸರಿ ಬಂತ ಈತ ಈತ ಪೊರ್ಲ వచ్చి ಇದು వండుದು ಅಂದು ಯಾನ್ ಎಂಚ ಮಲ್ತಲ್ನ ಪುರ್ಲೆ ಪುನ್ಬುಕದ ತಾತೆ ಯಾನ್ ಒಂಜಿ ಪನ್ಪುಡಿ ನಿಗಲು ಕುನು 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 ಅಂತ ಪಾತೆರ್ ಎಂಚಿನ ವಿಷಯ? ಅಂದಾಜೆ ಆಯ್ತು. ಒಂಜೊಂಜಿ ಪಾತೆರುಗು ರಡಂಡ ಅರ್ಥ ಬರ್ಪುಣಿಗೆ ಮಲ್ಲಕುಲು ಬಂದಿರಿ ಅಂದಾಜೆ ಯಾನು ದಾದ ಬಂಡಿನಿ ಯಾನು ಗೆಂದಿದ ಬತ್ತನೆ ದುಃಖ ನಿನ್ನ ಪುಡೆದಿನ ಬಂಗಾರಡು ಮುಚ್ಚಾವೆ ಕೆರ್ಪನ ಒಂತೆ ಪೊರ್ತು ಉಪ್ಪುಂಡು ಯಾನ್ ಜೇತುದ್ವೆ ಅಲ್ಲ ಕಿಕ್ಕಿಲ್ಲಿ ಏತು ಬಂಗಾರ ಉಂಟು ಇನ್ಯಾನು ಎಂಚಿನ ಆ ನಮ್ಮನೆ ಆಲಾತೆ ಇರಲ್ಲ ಅದು ಬುಕ್ಕ ಬಂಗಾರ ಪಾಡ್ರೆ ಉಂಡ ಓ ಮಾರಾಯ ಆಲ್ನ ಮೇಯ್ತಿತ್ತಿನ ಬಂಗಾರ ತೂದು ನಿಕ್ಕ ಖುಷಿಯಾರ ಏನು ಬಂಗಾರ ಪಾಡ್ದಿಜಿ ಅಲೆಗ್ ಬುಕ್ಕ ಇರಿ ಐಕು ತುಂಬಿಗೆ ಎಕ್ಕಿಲ್ಡು ಬಾತ್ವಾರ ಬುಕ್ಕ ಬಂಗಾರ ಪುಣಕ್ ಪಾಡ್ನ ಎಂಕ್ ಒಟ್ರಾಶಿ ಅನ್ನ ಹೂವ ಒಂಜಿ ಲೋಕಂಗ್ ಪೋಯ ಬಂಗಾರ ಮನ್ಪಾದ ಪಾಡುವೆ ಆವು ಎಡ್ಡೆ ಸಮಾಧಾನ ಅಂಡತ್ತ ಆಯ್ನಾತ್ ಬೇಗ ಪೋದು ಬನ್ನಿ ತಾದೆ ಚಾಲ ಚಾಲ ಜಿಜ್ಜೇನಿ ಅಂದ ಆ ಗೊತ್ತಾನು ಗೊತ್ತಾ ಈ ಕಿರ್ಮ ತರ ಕಿರ್ಮನ ನಾ ಅಂತ ಇಲ್ಲ ಅಂತೀವ್ರು ಮಲ್ಲ ಅಲ್ಪಡುಂದಿಲ್ಲ ನಾ ಇದು ಇಂಚಾನೆ ಇದು ಎನ್ನಲೆ ಕೊಡು ಸೆರಗಿಡ್ ಕಟ್ಟೋಣ ಸೆರಗಿಡ್ ಕಟ್ಟೋಣ ಮಾಮನೆ ಕೊರ್ನಾತ್ ಎಲ್ಲ ఎందుಕಣೆ ಓಯ್ ಅವ ಅವ ಎನ್ನಲೆ ಕೊಡು ಇಂಚಾನೆ ಕೊರ್ನಿ ಮಾಮನ್ನೆ ನಿನ್ನ ಬಯ್ಯಾಟ ಇಲ್ಲನೆ ಬರಿಯರ ಹೊಂತೇರಿ ಹೌದು. ಈ ಇಲ್ಲ ಅಂತ ಚೊರ ಬಲ ಹೌದನಿಗೆ ಆ, ಬರ್ಬೇನೆ? ಲಡೈನಿಗೆ ಎಂದು ಬರ್ತೀರಂತ ಬಕ್ಕ ಯಾನು ಲೇತ ಆವ. ಪೂರ ವ್ಯವಸ್ಥೆ ಯಾರು ಮಾಡ್ತಾರೆ ಲಯ ಓಯ್ ತೂಲಗೆ ಹೋಯ್ನ ನೀನ ನಾನು ಕೋಯಿರಿ ಹಾ. ದೇವೇರು ಕಣ್ಣು ಬೂಲಾಂಡ ಹಾ. ಒಲ್ಪಲ ಐಶ್ವರ್ಯ ಒದಗದು ಬರ್ಪುಣ್ ಪನ್ಪಿನಕ್ಕೆ ನಮ್ಮ ಬದುಕೆ ಜ್ವಲಂತ ಸಾಕ್ಷ್ಯಾತ ಅಂದ್- ಅಂದ. ನಮ್ಮ ಈತು ವರ್ಷ ಕತ್ತಿ ಮಲ್ತು ಕೋರ್ನೆಟ್ಟು ಮಾತಾಡಲ್ಲ ಗೆಂದುದೇ ಬೈದಿನಿ ಅಂದ. ಅಪ್ಪಂಡ ಎಲ್ಲೆದಾನುಕುಲ್ಲ ಗೆಂದು ಬತ್ತಿರಡ ಹಾ. ನಂಗೆ ಮಾಲಿಗೆದ ವಿತ್ತು ಮಾಲಿಗೆ ಹಾ. ನಿಕ್ ಕಿಕ್ಕಿಲಿಲ್ಕ ಬಂಗಾರ ಬಂಗಾರ. ಇಂದು ದೇವೇರು ನಂಗೆ ಕಣ್ಣು ಬುಲ ನಮ್ಮ ನಮ್ಮ ಮಕ್ಳು ಏತ್ ಜನ ಒಳ್ಳೆಯರು ಸಂಬಂಧದಾಕ್ಲು ಅಂದು. ಅಗಲೆಗ್ ಮಾತ ಪಾಪದಾಕ್ಲೆಗ್ ನೆಡ್ದೆ ಉಂತ ಇಲ್ಲಿ ಹಾ, ನೆಡ್ದೆ. ಅದು ಪಣ ಕೊರ್ಕ ಹಾ ನಂಗೆ ಕೊರ್ನೇಡ್ದು ಆಯ್ತಾ ನಮ್ಮ ಕೊರ್ನೆ ಆತದ. ಅಗಲ ಎಡ್ಡ ಅಂದು ಸುರುಕು ಮೇರೇನು ಅರೆಗಾಂಡಲ್ಲ ದಿಂಜ ಖರ್ಚಿಜ್ಜಿ ನಾಲ್ ಬಾಜಿ ಒಪ್ಪುಂಡು ಹೌದಾ ನಾಲ್ ಬಜ್ಜಿ ಆ ಇಲ್ಲಿ ನಮ್ಮ ನಮಗೆ ಬತ್ತಿರಬೇಕು ಮೇರೆ ಇಲ್ಲಿ ಸರಿ ಮಾಡ್ತು ಸರಿ ಮಾಡ್ತು ಹೌದಾ ಹಾ. ನೆನಪು ಕೊಡು, ನಾವೇ.